ನಮಸ್ಕಾರ ಫ್ರೆಂಡ್ಸ್, ಇನಿ ಮನ್ಪುಗ ಬೊಂಡಾಸು ಸುಕ್ಕ ಅವೆ ನೆಂಚ ಮನ್ಪುನಿ ಪಂದು ತೂಕನೆ ಬಲಿ. ಇತ್ತ ಐಕ್ ಬೋಡಾಯಿನ ಸಾಮಾನುಲೇನು ತೂಕ. ಉದ್ದ ಮುಂಚಿಲ ಕುದ್ಯ ಮುಂಚಿಲ, ತಾರಾಯಿ 1/4 ಕಪ್ಪು, ಮಂಜಲ್ದ ಪೊಡಿ, ಬೆಳ್ಳುಳ್ಳಿ 5 ಎಸಳು, ಪುಳಿ 1, ನೀರುಳ್ಳಿ 2, ಟೊಮೆಟೊ 1, ನೆಸಲ್ ತಪ್ಪು, ಕೊತ್ತಂಬರಿ 1 ಮಲ್ಲ ಚಮಚ, ಜೀರಿಗೆ 1/4 ಚಮಚ. ಒಂಜಿ ಪ್ಯಾನ್ ದೀದ ಐಕೊಂತೆ ಎಣ್ಣೆನು ಪಾಡ್ಗ. ಎಣ್ಣೆ ಬೆಚ್ಚಾಯಿನ ಕೈಕ್ ಉದ್ದ ಮುಂಚಿಲ್ನ ಕುದ್ಯ ಮುಂಚಿಲ್ನ ಕೊತ್ತಂಬರಿ ಜೀರಿಗೆ ಮಾತ ಪಾರ್ದು ಅವೇನು ಒಂತೆ ಪೊರ್ತು ಪೊದುಪುಗ. ಪೊದುಪುನ ಹಿಡ್ದು ಒಂದು ಬೇಗನೆ ಪೊಡಿ ಆಪುಂಡು. ಪೊತ್ತುದಾಯನೆ ಇತ್ತೆ ನಾನು ಗ್ಯಾಸನ್ನು ಆಫ್ ಮನ್ಪುಗ. నేను ಮಿಕ್ಸಿ ಜಾರ್ಗ್ ಪಾಡ್ಗ. నేను ಪೊಡಿ ಮನ್ಪುನಾಗ ನೀರು ಪಾಡ್ನ ಬೊರ್ಚಿ, ಮಂಜಲ್ದ ಪೊಡಿ, ಪುಳಿ ನಾನು ಇತ್ತಂದೇನು ಪೊಡಿ ಮನ್ಪುಗ. ಪೊಡಿ ಮಂತದಾತಂಡ ಅವೇನೊಂಜಿ ಬೌಲುಗು ಪಾಡೊಂದುಲ್ಲೆ. ಈತು ಪೊಡಿ ಮಂತಂಡ ಯಾವು. ನಾನೊಂಜಿ ಪ್ಯಾನ್ ದೀದ ಐಕೊಂತೆ ಎಣ್ಣೆನು ಪಾಡ್ಗ. ಎಣ್ಣೆ ಬೆಚ್ಚಾಯಿನ ಕೈಕ್ ಒಂಜಿ ನೀರುಳ್ಳಿನ ಪಾಡೊಂದುಲ್ಲೆ. ನೀರುಳ್ಳಿ ಬಾಡ್ನೇಟ ಅವೇನು ಪೊದುಪೋಡು. ಇತ್ತೆ ಬೆಳ್ಳುಳ್ಳಿನ ಪಾಡಿಯೆ. ಇತ್ತೆ ಐಕೊಂತೆ ನೆಸಲ್ ತಪ್ಪುನು ಪಾಡ್ದ ಅವೇನು ಸರಿಟು ಪೊದುಪೋಡು. ಗ್ಯಾಸನ್ನು ಆಫ್ ಮನ್ಪುಗ. ಪೊತ್ತುದಿನೇನು ಮಿಕ್ಸಿ ಜಾರ್ಗ್ ಪಾಡ್ದ ಅವೇನು ಪೇಸ್ಟ್ ಮಂತದಾತಂಡು. ಇತ್ತ ಒಂಜಿ ಪ್ಯಾನ್ ದೀದ ಐಕ್ ತಾರಾಯಿನ ಪಾಡೊಂದುಲ್ಲೆ. ತಾರಾಯಿನ ಪೊದುಪೋಡು. ತಾರಾಯಿನ ಜಾಸ್ತಿ ಪೊರ್ತು ಪೊದುಪುನ ಬೊರ್ಚಿ, ಒಂತೆ ಪೊತ್ತುಂದೆ ಯಾವು. ನಾನು ಗ್ಯಾಸನ್ನು ಆಫ್ ಮನ್ಪುಗ. ಒಂಜಿ ಬಿಸಲೇನು ದೀದ ಐಕೊಂತೆ ಎಣ್ಣೆನು ಪಾಡೋಡು. ಮೂಲೆಯನ್ನು ಮಣ್ಣದ ಬಿಸಲೇನು ದೆತೊಂದೆ ಅಂದೆಕೊಂತೆ ಎಣ್ಣೆನು ಪಾಡೊಂದುಲ್ಲೆ. ಎಣ್ಣೆ ಬೆಚ್ಚಾಯಿನಾಕ ಒಂಜಿ ನೀರುಳ್ಳಿನ ಪಾಡ್ಗ. ಇತ್ತೆ ಎಣ್ಣೆ ಬೆಚ್ಚಾತಂಡು ಒಂಜಿ ನೀರುಳ್ಳಿನ ಪಾಡೊಂದುಲ್ಲೆ. ಟೊಮೆಟೊ ನೆನ್ ಮಾತ ಸರಿಟು ಪೊದುಪೋಡು. ನೀರುಳ್ಳಿಲ ಟೊಮೆಟೊಲ ಬಾಡ್ನೇಟ ಅವೇನು ಪೊದುಪೋಡು. ನೀರುಳ್ಳಿನ ಟೊಮೆಟೊಲ ಬಾಡ್ನ ಬಕ್ಕ ಐಕ್ ನೆಸಲ್ ತಪ್ಪುನು ಪಾಡ್ದು ನೆಸಲ್ ತಪ್ಪುಲ್ನ ಒಂತೆ ಪೊರ್ತು ಪೊತ್ತುಂಡಾಂಡು. ಇತ್ತ ಮಾತೆಲ್ನ ಪೊತ್ತುದಾಯನೆ ನಾನು ಇತ್ತ ಐಕ್ ಮುಂಚಿ ಕೊತ್ತಂಬರಿ ಪೊಡಿ ಮಂತದಿನೇನು ಪಾಡ್ಗ. ಅವೆಲ್ಲ ಒಂತೆ ಪೊರ್ತು ಎಣ್ಣೆಡು ಪೊದುಪೋಡು. ಇತ್ತ ಬಂಡಸನ್ ಪಾಡ್ಗ. ಅರ್ಧ ಕೆಜಿ ಬಂಡಸನ್ ದೆತೊಂದೆ. ಬಂಡಸನ್ ಪಾಡ್ದಾಯನ ಅವೇನು ಮಸಾಲೆದೊಟ್ಟಿಗೆ ಸರಿಟ್ ಅವೇನು ಮಿಕ್ಸ್ ಮನ್ಪೋಡು. ಬಂಡಸಡ್ ನೀರು ಉಪ್ಪುಂಡು, ಐಕ್ ಜಾಸ್ತಿ ನೀರು ಪಾಡ್ನ ಬೊರ್ಚಿ, ಒಂತೆ ನೀರು ಪಾಡ್ನ ಯಾವು. ಇತ್ತ ನೀರು ಪಾಡೊಂದುಲ್ಲೆ, ಒಂತೆ ನೀರು ಪಾಡೊಂದುಲ್ಲೆ. ಇತ್ತ ನಾನು ಅವೇನು ಪಿರ ಮಿಕ್ಸ್ ಮನ್ಪುಗ. ನಾನು ಇತ್ತ ಉಪ್ಪು ಪಾಡ್ಗ. ಯಾನ್ ಮೂಲು ಕಲ್ಲುಪ್ಪು ಪಾಡೊಂದುಲ್ಲೆ. ಉಪ್ಪು ಏತು ಬೋಡು ಪಂದು ತೂದು ಪಾಡ್ನಾಂಡು ಲಿಡ್ ಮುಚ್ಚಿದು ಬೆಯ್ಯರೆ ಬುಡ್ಕ. ಇತ್ತೆ ಲಿಡ್ ಓಪನ್ ಮನ್ಪುಗ. ಬಂಡಾಸು ಬೆಯ್ಯೊಂದು ಬೈದುಂಡು. ಇತ್ತೆ ನಾನು ಅವೇನು ಕೈಲಿ ಪಾಡ್ದವರ ತಿರ್ಗಾಗ. ಮಸಾಲೆನು ಪಾಡ್ಗ. ನು ನೀರುಳ್ಳಿ ಬೆಳ್ಳುಳ್ಳಿ ನೆಸಲ್ ತಪ್ಪುದ ಮಸಾಲೆ ನೇನು ಪಾರ್ದು ಸರಿಟ್ ಮಿಕ್ಸ್ ಮಂತದು ಒಂತೆ ಪೊರ್ತು ಲಿಡ್ ಮುಚ್ಚಿದು ಬೆಯ್ಯರೆ ಬುಡೋಡು. ಇತ್ತೆ ಲಿಡ್ ಓಪನ್ ಮನ್ಪುಗ. ಬಂಡಾಸು ಬೆಯ್ಯೊಂದು ಬೈದುಂಡು. ಬಂಡಾಸು ಬೇಯ್ತದುಂಡು. ನಾನು ಇತ್ತವೇನು ಕೈಲಿ ಪಾರ್ದು ತಿರ್ಗಾಗವರ. ಇತ್ತ ನಾನು ಐಕ್ ತಾರಾಯಿನ ಪಾಡ್ಗ. ಅಂದು ಪೊತ್ತು ದೀತಿನ ತಾರಾಯಿ ನೆಂದಲ ಮಿಕ್ಸಿಡ್ ಪಾಡ್ದು ಪೊಡಿ ಮಂತಿಜ್ಜಿ. ಕಾಲ್ ಪೊತ್ತು ದೀಂಡ ಯಾವು. ಅವೇನು ಪಾಡೊಂದುಲ್ಲೆ. ಅವೇನು ಸರಿಟ್ ಮಿಕ್ಸ್ ಮನ್ಪೋಡು. ತಾರಾಯಿ ಜಾಸ್ತಿ ಪಾಡ್ನ ಬೊರ್ಚಿ, ಒಂತೆ ಪಾಡ್ನ ಯಾವು. ನಾನು ಲಿಡ್ ಮುಚ್ಚಿದು ಒಂತೆ ಪುರ್ತವೇನು ಬೆಯ್ಯರೆ ಬುಡ್ಕ. ಇತ್ತ ಲಿಡ್ನು ಓಪನ್ ಮನ್ಪುಗ. ಬಂಡಾಸು ಬೇಯ್ತದುಂಡು. ಇತ್ತ ಹೊರ ಕೈಲಿ ಪಾಡ್ದು ಸರಿಟ್ ತಿರ್ಗಾಗವೇನು. ಬಂಡಾಸು ಸುಕ್ಕ ರೆಡಿ ಆತುಂಡು. ನಿಖಲ್ ಎನ್ನ ಚಾನೆಲ್ ಸಬ್ಸ್ಕ್ರೈಬ್ ಮಂತಿಜ್ಜಾಂಡ ಸಬ್ಸ್ಕ್ರೈಬ್ ಮನ್ಪರೆ ಮರಪ್ಪೊಚ್ಚಿ. Thank you.